ಹಲೋ ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಇನ್ನಿತ ವ್ಲಾಗ್ ಎಂಕಂತೂ ಮಸ್ತ್ ಸ್ಪೆಷಲ್ ಆದ ಪುಣದಾಯ್ ಗೊತ್ತುಂಡೆ. ಫಸ್ಟ್ ಆಫ್ ಆಲ್ ಇನ್ನಿದು ಓದಿ ನಾನು ಪಂದು ಬಿಟ್ಪೆ ಇನ್ನು ಜೂನ್ 24 ದಾದಪ್ಪ ಸ್ಪೆಷಲ್ ಅನ್ಕೇಂಡ ಇನ್ನು ತನೀಶ್ನ ಬರ್ಡೇ. ಸೊ ತನೀಶ್ನ ಬರ್ಡೇ ಎಂಕುಲ್ ಇಲ್ಲಡೆ ಸ್ವೀಟ್ ಆದ ಸಿಂಪಲ್ ಆದ ಸೆಲೆಬ್ರೇಟ್ ಮಲ್ತದ. ಎಂಕಲ್ಲನೇ ಒಂಜು ಲಿಟಲ್ ಫ್ಯಾಮಿಲಿ ಗ್ರೂಪ್ ಉಂಡು ಅಕ್ಕಲ್ ನೋಟು ಸೆಲೆಬ್ರೇಟ್ ಮಲ್ತಿದ್ದೀನಿ. ಸೊ ಆಯ್ನ ಬರ್ಡೇನು ನಮ್ಮ ಇಲ್ಲಡೆ ಎಂಚ ಸೆಲೆಬ್ರೇಟ್ ಮಲ್ತದ ಅಂದು ಆ್ಯಕ್ಚುಲಿ ಮಸ್ತ್ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆದ ಕ್ಯಾಪ್ಚರ್ ಮಲ್ತದ ನಿಕಲ್ ನೋಟು ಶೇರ್ ಮಂತಂದುಲ್ಲೆ. ಸೊ ಐ ಹೋಪ್ ಇನ್ನಿತ ಈ ವಿಡಿಯೋ ನಿಕಲೆಂಗೆ ಮಾತಿರೆಗ್ಲ ಇಷ್ಟ ಆಪುನಂದು ಜಸ್ಟ್ ಕೀಪ್ ವಾಚಿಂಗ್. പോയത്തെ ಅಮ್ಮ ದಾದಾ ಅಂತಂದುಲ್ಲರ್. ಓ ಯಾನಲ್ಲ ಟುಡೇ ಇಸ್ ಯುವರ್ ಬರ್ಡೇ ನಿ ತನಿಷ್ನ ಬರ್ಡೇ. ಸೊ ಅಂಚ ಏನ ಮೊನ್ನೆ ತೋಜೊಂದು ನಮ್ಮಿನ ಆ ತೋಜೊಂದುಂಡ ಐತೊಟ್ಟಿಗೆ ಅವಳ ತನಿಷ್ನ ಬರ್ಡೇಗೆ ಪೂರ ಪ್ರಿಪ್ರೇಷನ್ ಆಗೋದು ಮಧ್ಯಾಹ್ನದ ಬಯ್ಯದ ಬೇತೆ ಉಂಡು ಮಾತಾ ಬರ್ಪೇರು ಫ್ಯಾಮಿಲಿ ಮೆಂಬರ್ಸ್ ಸೊ ಇತ್ತ ಸದ್ಯ ಮಧ್ಯಾಹ್ನದ ಸಲಾಡ್ ಪೂರ ದುದಾದೆ ಪೂರ ಸೊಪ್ಪು ಇದು ಸೊಪ್ಪು ಬಕ್ಕೊಂದು ಕ್ಯೂಕಂಬರ್ ಬೆಂಕಿ ಇಷ್ಟ ಕ್ಯೂ ಸಲಾಡ್ ಮಾಡ್ತಾರೆ ಈಗ ಪೂರ ನನ್ನ ನೀರುಳ್ಳಿ ಮೂರ್ನಾಗ ಬುಲ್ಪರ್ ಉಂಡಮ್ಮ ಅಂದು ದಾದಾ ಮಲ್ಪುದು ನೀರೋಡೆ ಅತ್ತೆ ಓಕೆ ನನ್ನ ಫೇವ್ರೆಟ್ ಸಾಂಗ್ ಪಾಡ್ದೆ ನಿಮಿ ಅತ್ತೆ ಅಮ್ಮ ಬಾಲೆ ದೇವಸ್ಥಾನಕ್ಕೆ ಹೋದು ಬತ್ತೆ ಬೊಕ್ಕ ಇತ್ತೆ ನನ್ನ ದಾಲೇಜು ಮಧ್ಯಾಹ್ನದ ಅದು ಬೊಕ್ಕ ಪಿರ ಬಯ್ಯದ ಪ್ರಿಪ್ರೇಷನ್ ಆರೇಳು ಪೂರ ಬರ್ಪೇರಿ 6:30 ಕೇಕ್ ಕಟ್ 6 o'clock ನನ್ನ ಫ್ರೆಂಡ್ ಗೇಮ್ಸ್ ಗೊಬ್ಬಾಲೆ ಅನ್ಪನೊಂದುಲ್ಲೆ ಬೊಕ್ಕ ಹತ್ತು ಒರೆಯನ್ನು ಕ್ಯಾಮರಾ ದೀಪೆ ಹತ್ತು ಬೊಕ್ಕ ಗೇಮ್ಸ್ ಇತ್ತು ಜಿಂಡ ದಾದ ಬೋರಾ ಪೂಜಾ ಹತ್ತೆ ಇತ್ತೆ ಸಡನ್ ಎಂಕುಲ್ ಜಸ್ಟ್ ಸೆಲೆಬ್ರೇಷನ್ ಲ ವನಸ್ಲ ಅಂದೇನಿ ಆಯ್ತೆ ಪನೊಂದುಲ್ಲೆ ಮಮ್ಮ ಪ್ಲೀಸ್ ಗೇಮ್ಸ್ ಲ ಗೊಬ್ಬಾಲೆ ಬೋರ್ ಆಪು ಖಾಲಿ ಕೇಕ್ ಕಟ್ಟಿಂಗ್ ತಿನ್ಪುನ್ ಪೋಪುಂಜೆ ಪುನ ಬೋರ್ ಆಪುಂಡೆ ಈಗ ಅಂಚ ಇತ್ತೆ ಥಿಂಕ್ ಮಂತೋಂದುಲ್ಲೆ ದಾದ ಪೂರ ಗೇಮ್ಸ್ ಯಾನ್ ಪಾನ್ಪೆ ಎನ್ನ ಮೈಂಡ್ ಫಸ್ಟ್ ಡಿಸೈಡ್ ಮಾಡಿದ್ದ ಗಿಫ್ಟ್ ಪೂರ ಕನಕದಿತ್ತು ಗಿಫ್ಟ್ ಬರ್ಚಿ ಖಾಲಿ ಗೊಬ್ಬುನ ಯಾವ ಅಂಚಂಡ ಗಿಫ್ಟ್ ಬೋರ್ಡ್ ಇತ್ತಂಡ ಅಲ್ಪೊಂಜಿ ಟೆಡಿ ಉಂಡತ್ತೆ ರೆಡ್ದ ಬೊಕ್ಕ ಈರ್ನ ಒಂಜಿ ಜಸ್ಟ್ ಗೊಬ್ಬಾಗ ಜಸ್ಟ್ ಇಜ್ಜಿಂಡ ಒಂಜೆ ಹತ್ತು ಅಲ್ಪೊಂಜಿ ರೆಡ್ದ ಉಂದು ಟೆಡಿ ಬೊಕ್ಕ ಈರ್ನ ಜಪ್ಪುನ ಟೆಡಿ ಉಂಡತ್ತೆ ಅವಳು ಕೊರ್ಪ ಅತ್ತೆ ಕಮೆಂಟ್ ಮಾಡ್ತದೆ ಅವೇ ಕಮೆಂಟ್ ಮಾಡ್ಕೊಂಡು ನಾ ಬರ್ಡೇ ಮುಗಿದು ಕೂಡ ಅವೇ ಮಾತ್ರ ಅಪ್ಪಗ ನಮ್ಮ ಪೋದು ಕೊರ್ಪ ಅವೇ ಜಸ್ಟ್ ಎಂಟರ್ಟೈನ್ಮೆಂಟ್ಗೋಸ್ಕರ ಗೇಮ್ ಗೊಬ್ಬುಗ ಓಕೆ ಯಾನ್ ಪನ್ಪೆ ತುಲೆ ಫಸ್ಟ್ ಮ್ಯೂಸಿಕಲ್ ಚೇರ್ ಓಕೆ ಬೊಕ್ಕ ಅಂತ್ಯಾಕ್ಷರಿ ಬೊಕ್ಕ ಡ್ಯಾನ್ಸ್ ಪನ್ಪವನು ಪದ್ಯ ಪನ್ಪವನು ಬೊಕ್ಕ ಸಾಂಗ್ ಪನ್ಪಿನಿ ಬೊಕ್ಕ ಕಪ್ಸ್ನು ಇಂಚದಿಯು ಸುಮಾರು ಉಂಡ ಆಯ್ನ ಖಾಲಿ ಗೇಮ್ಸ್ ಗೊಬ್ಬುಗ ಇಂಚ ಮಾತ್ರ ಯಾನ್ ಪನ್ನಿಂಕಿತ್ತೆ ಓಕೆ ಮಧ್ಯಾಹ್ನಗೆ ಬಿರಿಯಾನಿ ಬಿರಿಯಾನಿ ಓಕೆ ಆ್ಯಕ್ಚುಲಿ ಮಸ್ತ್ ಟೈಮ್ ಪಂಡ ಐತೆ ಅರ್ಥ ಪೊರ್ತಾಣು ಅಂದು 4 ಗಂಟೆ ಅವನು ಬೈದುಂಡು ಬರ್ಡೇ ದಾನಿ ಕಾಂಡೆ ಪೋದು ಇಂಕುಲು ಡೆಕೋರೇಷನ್ಗೆ ಬೋಡಿತ್ತೀನಿ ಅಂಚಿನ ಕೆಲವೊಂಜಿ ಐಟಮ್ಸ್ ಕನತ ಬೊಕ್ಕ ಫುಡ್ ಆರ್ಡರ್ ಮಲ್ಪರೆ ಪೋದಿತ್ತ ಕೇಕ್ ಆರ್ಡರ್ ಮಲ್ಪರೆ ಪೋದಿತ್ತ ಒಂದು ಪ್ರೀವಿಯಸ್ ಡೇ ಅಥವಾ ದುಂಬೆ ಪೂರದಾಲ ಆರ್ಡರ್ ಕೊರ್ದಿತ್ತು ಜೊತೆ ಐಪಟ ಮೇರೆಗಾತು ಪುರ್ಸೋತಿತ್ತುಜಿ ಹಿಸ್ ಬಿಸಿ ಅಂಚಾದ ಬರ್ಡೇ ದಾನಿ ಕಾಂಡೆ ಪೋದು ಇತ್ತು ಮಾತ ಕೆಲಸ ಮಲ್ತದು ಇತ್ತೆ 4 ಗಂಟೆ ಅವನು ಬರೋದುಂಡು 6:30 ಮಾತೆರೆಲ್ಲ ಇದ ಬಟ್ ಡೆಕೋರೇಷನ್ ನನ್ನೆಲ್ಲ ಆತುಜಿ ಡೆಕೋರೇಷನ್ ಮಲ್ತು ಜಿಂಡಲ ಎಡ್ಡೆ ಆಪುಜಿ ಬರ್ಡೇ ಇಂದ ಆಗ್ಲೋ ಫೀಲ್ ಆವಡು ಪಂಡ ಡೆಕೋರೇಷನ್ ಇಸ್ ಮಸ್ಟ್. ಅಯ್ಯಯ್ಯೋ ಪೂರ ಡಾರ್ಕ್ ತೋಜೊಂದುಲ್ಲರು ಒಂಜಿನಿ 10 ವರ್ಷದ ಗೋಣಿ ವಾವ್ ತುಕ ಮೋನೆ ತುಜ್ಪಾವು ಆ್ಯಂಡ್ ಫೈನಲಿ ನಾನಂತೂ ರೆಡಿ ಆಗಿ 6:30 ಆತನ ಟೈಮು ಕೆಲವುದಕ್ಕೂ ಬೈದೇರಿ 6:30ಗೆ ಇದ್ದಿತ್ತೀನಿ ನನ್ನಲ್ಲ ಒಂತೆ ಕೆಲವು ಜನಕ್ಕೂ ಪೂರ ಬರರೆ ಬಾಕಿ ಉಳ್ಳೇರು ಅಕುಲ್ ಬತ್ತಿ ಬೊಕ್ಕ ಸೆಲೆಬ್ರೇಷನ್ ಸ್ಟಾರ್ಟ್ ಆಪುಂಡು ಕೇಕ್ ಕಟ್ಟಿಂಗ್ ಉಂಡು ಬೊಕ್ಕ ಕತ್ತಲೆತ್ತೆ ಡಿನ್ನರ್ ಅಂತೂ ಡೆಫಿನೆಟ್ಲಿ ಉಂಡು ಬೊಕ್ಕ ಒಂಜಿ ಸ್ಪೆಷಲ್ ಎಡಿಷನ್ ದಾದ ಪಂಡ ಗೇಮ್ಸ್ ಗೊಬ್ಬಾಡು ಅಂತ ಅನೀಶ್ ಪನೊಂದುಲ್ಲೆ ಪ್ಲ್ಯಾನ್ ಇತ್ತಿಜ್ಜಿ ದಾಲ ದುಂಬೆ ಪ್ಲ್ಯಾನ್ ಮಲ್ದಿತ್ತುಂಡ ಗಿಫ್ಟ್ ಪೂರ ಕನತು ದೀತೋಲಿ ಬಟ್ ಇತ್ತೆ ಆಯಿ ಮಧ್ಯಾಹ್ನದ ಬೊಕ್ಕ ಅಂದೊಂದುಲ್ಲೆ ಗೇಮ್ಸ್ ಗೊಬ್ಬಾಗ ಅಮ್ಮ ಅಂದು ಅಂಚೈತೆ ಗೇಮ್ಸ್ ಗೊಬ್ಬಾರೆ ಉಂಡು ಪ್ಲ್ಯಾನ್ ಮಲ್ಪೋಡು ನನ್ನ ಐತೆ ಕುಲೋ ಒಂದು ಸಡನ್ ಪ್ಲ್ಯಾನ್ ಮಂತದ್ದು ಗೇಮ್ಸ್ ಗೊಬ್ಬಾಗ ಅಂದು
ಥಿಂಕ್ ಮಲ್ಪೋಡಿಯಾನು ಐಪನೊಂದುಲ್ಲೆ ಅಮ್ಮ ಬೋರ್ ಆಪುನಮ್ಮ ಜಸ್ಟ್ ಬರ್ಪುನು ಪೋಪುನು ದಾಲ ಗೇಮ್ಸ್ ಇಜ್ಜಿ ದಾಲ ಇಜ್ಜಿ ಫನ್ ಇಜ್ಜಿ ಜಸ್ಟ್ ಕೇಕ್ ಕಟ್ಟಿಂಗ್ ಉನ್ಪುನು ಅಕುಲು ಅಕಲ್ ನಾತೆಗಿ ಇಲ್ಲಕ್ಕೆ ಪೋಪೇರು ಎಂಕ್ ದಾಲ ಎಂಟರ್ಟೈನ್ಮೆಂಟ್ ಇಜ್ಜಿ ಪನೊಂದುಲ್ಲೆ ಅಂಚ ಲೆಟ್ಸ್ ಇದಾದ ಗೇಮ್ಸ್ ಗೊಬ್ಬವನೊಂದು ಗೊಬ್ಬಿ ಎರಡ ಗೊಬ್ಬಾವಲಿ ಗೊಬ್ಬಿ ಜೈಡೆ ಎಂಚ ಗೊಬ್ಬವನತ್ತೆ ಅಂಡ ಒಂಜಿ ಇನಿಷಿಯೇಟಿವ್ ದೆತ್ತೊಂದು ಎಂಚಾಂಡಲ ಮಾತೆರಲ ಲಕ್ಕ ಅದೊಂಚೂರು ಅಂಡಲ ಫನ್ ಫ್ಯಾಕ್ಟರ್ ದಾದಾಂಡಲ ಒಪ್ಪುನ ತುಕ ಲೆಟ್ಸ್ ಟ್ರೈ ಅಕಲೇನು ಪೂರ ಲಕ್ಕದ ಗೊಬ್ಬಾಗ ಸತ್ಯ ಪಿದ್ದೆ ಪೋಯಿ ಬೊಕ್ಕ ನಿಂಕುಲು ಪೂರ ಎಂಚ ಅರೇಂಜ್ ಮಂತದ ಎಂಕುಲು ಡೆಕೋರೇಷನ್ ಮಲ್ತೀನಿ ನನ್ನ ಹಸ್ಬೆಂಡ್ ಆ್ಯಕ್ಚುಲಿ ಅವ್ರಿಗೆ ಮಸ್ತ್ ಇಂಟ್ರೆಸ್ಟ್ ಪೂರ ಆರೇ ಡೆಕೋರೇಷನ್ ಮಲ್ತಿದ್ದೀನಿ ಸೊ ಪಿದ್ದ ಎಂಚ ಡೆಕೋರೇಟ್ ಆತನು ಎಂಕುಲು ಎಂಚ ಅರೇಂಜ್ ಮಂತದ ತೂಳೆ. ಬೇಗ ಬೇಗ ಬತ್ತು ಕುಲ್ದೇರ ಅಕಲ್ನ ವಿಡಿಯೋ ದೇಯ್ದೆ ಆನ ಲೇಟ್ ಬತ್ತಿನ ಕಲ್ನ ದೆಪ್ಪರೆ ಆಯ್ಜಿ ಬಟ್ ತನಿಷ್ ಕೇಕ್ ತಿನ್ಪನಗ ಮಾತಿರ್ನಲ ದೇಯ್ದೆ. ನಮ್ಮ ಟಿವಿಡು ಒಂದು ನಾಟಕ ಅಂದ್ ಒಂಜಿ ಪ್ರೋಗ್ರಾಮ್ ಬರ್ಪುಣ ಅವೆನ್ ತೂಪರನಿಕುಲು ಯಾನಿತ್ತೆ ಮಾತೆರೆಗ್ಲ ನನಲ ಒಂಜಿ 8 ಜನ ಬರರೆ ಬಾಕಿ ಉಲ್ಲೆರ್ ಅಂದ್ ಟಿವಿಡು ಅವೆನ್ ಪಾಡ್ದು ಕೊರ್ತೆ ಸೊ ಮಾತೆಲ್ಲ ಫುಲ್ ಕ್ಯೂರಿಯಾಸಿಟಿ ತೂವೊಂದುಲ್ಲೆರ್ ಟೈಮ್ ಪಾಸ್ ಆವಡ ಟೆನ್ಷನ್. ಕಮ್ ರೀಡ್ ದಿಸ್. ಏರ್ ಬಾಲೆ ಪಂತಿನಿ ಅವು ಪುದರ್ ಡ್ಯಾಡ್ ಆತ ವರ್ಷಿ ಬಾಲೆ ರೇಸ್ ಮನ್ಪುಜ್ ಪದ್ಯದ ವಾಲ್ಯೂಮ್ ಕಡಿಮೆ ಕೊಡು. Wear it. ಬಿಡಿ ಸಾಂಗ್ ಪಾಡ್ಲೆ ಡಿಯರ್. ಏ ಉರ್ಪೋಚಿ. ಹ್ಯಾಪಿ ಬರ್ತ್ಡೇ ಟು ಯು. ಹ್ಯಾಪಿ ಬರ್ತ್ಡೇ ಟು ಯು. ಯಾವ ಬಾಲೆ ಡ್ಯಾಡ್ ಹಾಕ್ಕೊಡು. ಯಾವ ನೋಡಿ ಅಡಿಟುಂಡು ನಾಟ್ ಹಿಯರ್ ದೇರ್
Order medicines direct from abroad. Get 15% off Advertisement. on delivery. Download the Apollo 24/7 app now. ಒಂದು ಫೈನಲ್ ಬಸ್ ತುಂಬ ಡ್ರಾಸ್ಟಿಕ್ ಆಗಿ ಡಬ್ಬ ಆಯ್ತು ನಿಮ್ಮ ಬಗ್ಗೆ ದಾಸನ ನೆನಪೋದಿಕ್ಕೆ ಆರೆ ಫೈನಲ್ ಬಸ್ ಕೂಡ ವಿಡಿಯೋಡ್ ಆ್ಯಕ್ಚುಲಿ ಒಂಜಿ ಮೂಜಿ ಜನ ಮಿಸ್ಸಿಂಗ್ ಉಲ್ಲೇರು ನಾ ಹಸ್ಬೆಂಡ್ನ ಕಸಿನ್ನ ಹಸ್ಬೆಂಡ್ ಬೊಕ ರಡ್ಡು ಜನ ಜೋಕುಲಕಲ್ನ ಲೇಟ್ ಬತ್ತಿನ ಐಟು ಒರಿ ಇಂಬೆ ತುಲೆ ಬ್ಲೂ ಶರ್ಟ್ ದಾಯೆ ಲೇಟ್ ಬತ್ತಿನ ಕಾರಣ ಎಂಕ್ ವಿಡಿಯೋ ಮಲ್ಪರೆ ಮರತು ಪೋಂಡು ಆ್ಯಕ್ಚುಲಿ ಮಲ್ಲಕಲೆ ಲಕ್ಕರೆ ಮಸ್ತ್ ಕಷ್ಟ ಆಣೆ ಎಂಕ್ ಏತ್ ಲಕ್ಕಲೆ ಪಂಡಲ ಅಕುಲು ನಲ್ಪರೆ ಬೊಕ ಪದ್ಯ ಪನರೆ ರೆಡಿ ಇಜ್ಜೆರಿ ಬಟ್ ಫೈನಲಿ ಎನ್ನ ಹಸ್ಬೆಂಡ್ನ ರಡ್ಡು ಜನ ಕಸಿನ್ಸ್ ಬೊಕ ಯಾನ್ ಸೇರ್ದು ಮೂಜಿ ಜನ ಎಲ್ಲ ಸೇರ್ದು ಒಂಜಿ ರಡ್ಡು ಪದ್ಯ ಪಂಡ ಬೊಕ ಈ ಜೋಕುಲೆ ಗತಿ ಜೋಕುಲೆ ಲಕ್ಕದು ನಲ್ಪಾಯೆ ಸೊ ದಟ್ ವಾಸ್ ಓನ್ಲಿ ಎಂಟರ್ಟೈನ್ಮೆಂಟ್. ಗುಡ್ ಮಾರ್ನಿಂಗ್. ಸಂಡೇ ಕಾಂಡೆ ಒಂದು ಬರ್ಡೇದ ಪೂರ ಅಂಚನೆ ಉಂಡು ತುಲೆ ಈ ಪಾಟ್ ಫುಲ್ಲು ಸೆಟ್ ಮನ್ಪೊಡು ದಿವಾನ ಅಲ್ಪೈತಿನ ಇಡೇ ಬರೋಡು ಬೊಕ್ಕ ಕಾರ್ನರ್ ದಟ್ಟಿ ಅಲ್ಲೇ ಒಂದು ಕಾರ್ನರ್ದ ಟೇಬಲ್ ಅಡೆ ಪೋಡು ಆ ಟೇಬಲ್ ಇದ್ದ ಮಿತ್ತು ಒಂಜಿ ಕರ ಇತ್ತಂಡು ಪೂತ ಕರ ಅಂದಿವುಡು ಓಕೆ ಬೆಲೂನ್ಸ್ ನೋಲ್ದಿಪ್ಪುನ ಗೊತ್ತು ಚಂದ ಆ್ಯಕ್ಚುಲಿ ದೆಪ್ಪರನೇ ಮನಸ್ಸು ಹೌದು ಜಿತೂಲೆಗೆ ಇತ್ತು ಬ್ಯೂಟಿಫುಲ್ ಅದು ತೋಜುಣತೆ ಅವು ಕರ್ಟನ್ಸ್ ಪೂರ ಮಸ್ತ್ ಶೋಕ್ ತೋಜೊಂದುಂಡು. ಸೊ ನೀ ಒಂಜಿ ದಿನ ಇಂಚನೆ ದೀಕನ ಅಂದಲ ಹಾಕೊಂಡು ತುಕೆನ ಮನಸ್ಸು ಇಂಚ ಪನ್ಪುಣ ಅಂಚ ಬಟ್ ದಿಸ್ ಪಾರ್ಟ್ ಎಂಕ್ ಒಂದು ಕ್ಲೀನ್ ಮನ್ಪರೈತೆ ಮಸ್ತ್ ಪೊರ್ತು ಬೋರ್ಡ್ ಹಾಕೊಂಡು ಕ್ಲೀನ್ ಮನ್ಪೋಡು ಗಂಟೆ 9:25 ಆಗ್ತದೆ. ತನಿಷ್ ಜೈದೆ ಅಲ್ಲೇ ಜೈದೆ ఒక ಕಿಚನ್ ಕೊಡೆ ರಾತ್ರಿನೇ ಪೂರ ಸೆಟ್ ಆದ ಆತಂಡು ಪಂಡ ಸೆಟ್ ಪಂಡದಾದ ಪನ್ಪೇರೆ ಅಪ್ಪಗಪ್ಪಗನೆ ಕ್ಲೀನ್ ಮಂತ್ ಪೂರ ದೆತ್ತದಿತ್ತೆ ಆಲ್ಮೋಸ್ಟ್. ಬಟ್ ಕೆಲವೊಂಜಿ ಬಾಜನ ಉಂಡು ನಾನಲ್ಲ ಲೈಕ್ ದಿಸ್ ಒಂದು ಪೂರ ಪ್ಲೇಟ್ಸ್ ಮಸ್ತ್ ಒಕೇಶ್ನಲಿ ಯೂಸ್ ಮಲ್ಪುನ ಪ್ಲೇಟ್ಸ್ ಪೂರ ಅವೇನು ಐತ ಜಾಗರ್ದಿ ಓಡು ಪಂಡ ಮೂಲು ಪೂಜ ಅವು ಕಿಚನ್ ಲೈಕ್ ಬಟ್ಟುಡು ದಿಕ್ಕು ನಂಚಿನ ಪ್ಲೇಟ್ಸ್ ಅವು ಪಂಡ ಸ್ಪೆಷಲ್ ಪ್ಲೇಟ್ಸ್ ಎಡ್ಡೆಂತಿನ ಪ್ಲೇಟ್ಸ್ ಹಂಚ ಮಸ್ತ್ ಬೇಲೆ ಉಂಡಾವೆ ಬೊಕ್ಕ ಮಧ್ಯಾಹ್ನ ಬೊಕ್ಕ ಒಂಜಿ ಬಾಯ್ಕೆಗೆ ಪೂರೆ ಉಂಡು ಲೇಟ್ ಮಸ್ತ್ ಲೇಟ್ ಮಾತ ಇಲ್ಲದಕ್ಕೂ ಪೂರ ಒಂಚೂರು ಬೇಗ ಪೋಪೇರಿ ಆನೆ ನನ್ನ ಹಸ್ಬೆಂಡ್ ನಮಗೆ ಒಂಚೂರು ಲೇಟ್ 12:30 ಹಿಡ್ದು ಬೊಕ್ಕ ಪೋಕ ಅಂದಿಲ್ಲ ಅಪ್ಪಗೆ ಎಂಕ್ಲ ಇಲ್ಲಿ ಪೂರ ಒಂಚೂರು ಸೆಟ್ ಹಾಪುನತೆ ಒಂದೇನು ಇಂಚನೆ ಬುಡ್ದು ಖಾಲಿ ಒಟ್ಟು ಪಿದಡ್ದು ಪೋರೆ ಅಂತೂ ಹಾಪುಜಿ ಅದಕ್ಕೋಸ್ಕರ ತುಕ ಲೆಟ್ ಸ್ಟಾರ್ಟ್ ಬೇಗ ಏನ ಮೈಂಡ್ ಇನಿ ಫ್ರೆಶ್ ಆದುಂಡು ಬೊಕ್ಕ ಆ್ಯಕ್ಟಿವ್ ಆದೇ ಉಳ್ಳೆ. ಸೊ ಐ ಥಿಂಕ್ ಯಾನ ಇನ್ನ ಕೆಲಸ ಬೇಗ ಫಟಾಫಟ್ ಮುಗಿಪುವೆ ಅಂದೆ ಫಿನಿಶ್ ಮನ್ಪುಗ ಬೇಲೆನೆ. ಆ್ಯಂಡ್ ಐ ಆಮ್ ರೆಡಿ. ಗಂಟೆ 16 ಆತುಂಡು ಮೂಲ್ ಪೂರ ತೂಲೆ ಸ್ಕ್ರೀನ್ ಬೆಲೂನ್ಸ್ ಪೂರ ಅಂಚನೆ ದಿಯೆ ಬೊಕ್ಕ ದಿವಾನ ಬೈದುಂಡು ಟೇಬಲ್ ಆ ಕಾರ್ನರ್ದ ಪೂರ ಸೆಟ್ಟಿಂಗ್ ಆದಾಂಡು ಕಿಚನ್ಲ ಪೂರ ಕ್ಲೀನ್ ಆದಾಂಡು ಇಲ್ಲಿ ಪೂರ ಸೆಟ್ ಆಂಡು 16 ಆಂಡು ಲೇಟ್ ಆನೇನ ಹಸ್ಬೆಂಡ್ ಇತ್ತೆ ನಿಯರೆ ಪೋಯರು ಬೊಕ್ಕ ಬೇಗ ಪಿದಾಡ್ದು ನಾನು ಒಡೆ ಪೋರೆ ಪಂಡ ಬಾಯ್ಕೆ ಉಂಡು ಪಂಡೈತೆ ಬಾಯ್ಕೆಗೆ ಪೋರೆ ಉಂಡು ಒಂದು ಡ್ರೆಸ್ ನಿಕುಲ್ ತೂತಾರೆ ಲೆಹೆಂಗಾ ಪೊಲ್ಲ ದಿನ ಒಂಜಿ ರಡ್ಡು ವ್ಲಾಗ್ ತೂತಾರೆ ಒಂಜಿ ಮೆಹಂದಿದ ವ್ಲಾಗ್ ಬೊಕ್ಕ ಒಂಜಿ ಒಂದು ಇಂಚನೆ ದಸರಾದ ಒಂಜಿ ದಸರಾ ಈ ವರ್ಷ ಆಯ್ತು ಲಾಸ್ಟ್ ಇಯರ್ದ ದಸರಾಗ ಐ ಮೀನ್ ಈ ವರ್ಷ ನನ್ನ ಬರೋಡು 2022 ಆಯ್ತು 2021 ದಸರಾಗಿ ನಾನು ಒಂದುವೆ ಲೆಹೆಂಗಾ ಪಾಡೋದು ಪೋದಿತ್ತೀನಿ ಮಸ್ತ್ ಕಷ್ಟ ಆದಿತ್ತು ನಾನು ಲೆಹೆಂಗಾ ಪಾಡ್ದು ರೋಡು ನಡಪುನತೆ ಪೂರಾ ಸ್ಕರ್ಟ್ ನಿಂಚದೆರ್ತೊಂದು ಪೋಡಿ ಈಜೆ ನಾವು ಇಡೀ ನೆಲಕ್ಕೆ ತಾಗೋಡು ಗಾಡಿ ಓಲಾ ಉಂತಾದಿನಿ ದೇವಸ್ಥಾನದ ಮುಟ ಈ ಸ್ಕರ್ಟ್ ಪಾಡೋದು ಈಗ ಮಂಗ ಆತಂದು ಗೊತ್ತಿನಿ. ಸಿತ್ತೆ ಅಂಕಲ್ ನಕುಲ್ ಪೂರ ಬರ್ಪೇರೆ ಅಕ್ಕಲ್ ನೊಟ್ಟು ಹೆಂಕುಲ್ ಪೂರ ಅಂಕಲ್ ಯಾನು ಮೇರು ತನೀಶ್ ಪೂರ ಒಟ್ಟಿಗೆ ಪೋರೆ ಬಾಯ್ಕೆಗೆ ಅಕುಲ್ ಬತ್ತೇರ ಅಂದು. ಸೊ ಯಾನ್ ಇಂಚ ರೆಡಿ ಆತೆ ಅಂಕಲ್ ಫಂಕ್ಷನ್ ಅಟೆಂಡ್ ಮಲ್ತಿದ್ದು ಇಲ್ಲಾಗ ಬತ್ತಿದ್ಲಾಂಡು ಗಂಟೆ ಮಾತ್ರ ಏತಾತು ನನ್ಗೆ ಗೊತ್ತುಜ್ಜಿ ಅಂದಜಿ ಒಂಜಿ ಪನ್ಪೆ ಜಸ್ಟ್ ಗೆಸ್ 3 o'clock ಮಿನಿ ಆದುಪ್ಪು ಯಾನಿಕಲೆಗ್ ಲಾಸ್ಟ್ ವ್ಲಾಗ್ ಆಯ್ತ ಲಾಸ್ಟ್ ವ್ಲಾಗ್ ಆದನ ಪಂದಿತ್ತೆ ಒಂಜಿ ಕಾಜಲ್ ದೆತ್ತೊಂಡೆ ಅವೆಂಚ ಉಂಡು ಓ ಕಾಜಲ್ ಪೂರ ಪನ್ಪೆ ಅಂದಿತ್ತೆ ಫೈನಲ್ ಏನು ಪಾಡ್ದೆ ತೂಲೆ ಇನಿ ಪನ್ಪೆ ಅವೇ ಕಾಜಲ್ ಏನು ಪಾಡ್ದಿನಿ ಓವು ಒಂದು ಪಂಡ ಲ್ಯಾಕ್ಮಿ ದಕ್ಕಲ್ ನನಗೆ ಕಾಜಲ್ ಇತ್ತೆ ಲ್ಯಾಕ್ಮಿ ಒಂಜಿ ಬ್ಲೂ ಕಲರ್ ಶೀಟೆಡ್ ಬರೋಂದಿತ್ತು ನತೆ ಇತ್ತೆ ಅಂಚೆನೆ ಲ್ಯಾಕ್ಮಿ ಐಕಾನಿಕ್ ಇನ್ಸ್ಟಾ ಕೂಲ್ ಕಾಜಲ್ ಅಂದುಂಡು ಏನಾಯ್ತಾ ಕವರ್ನ ದಕ್ಕಿದೆ ಮುಲ್ತು ಲೈಕ್
ಈ ಗ್ರೀನ್ ಕಲರ್ ಉಪ್ಪುಂಡು ಪಿಕ್ಚರ್ ಪಾಡ್ಬೇಕು ಓದುಪ್ಪಲೆ ಒಂದು ಕಾಜಲ್ ಎಂಚ ಉಂಡು ಪಂಡ ಎಡ್ಡೆ ಉಂಡು ನಮಕ್ ಇತ್ತೆ ಲ್ಯಾಕ್ಮಿ ಐಕಾನಿಕ್ ಕಾಜಲ್ ಉಂಡತೆ ಬ್ಲೂ ಕಲರ್ ಶೀಟೆಡ್ ಬರ್ಪುನ ಅವು ದಾಯಗ ಇತ್ತೆ ಇತ್ತೆ ಅವು ಡಾರ್ಕ್ ಅದು ಬರೋಂದೇ ಇತ್ತು ಜೇತ್ ದುಮ್ಮು ಪೂರ ಫಸ್ಟ್ ಸ್ಟಾರ್ಟಿಂಗ್ ದೆತ್ತೋನಾಗ ಒಂಜಿ ರಡ್ಡು ಸ್ಟ್ರೋಕ್ಗೆ ಒಂದು ಕಾಜಲ್ ಎಂಕಲ್ಲ ಕಣ್ಣು ಮಸ್ತ್ ಡಾರ್ಕ್ ಆದ ಕಾಜಲ್ ಅಪ್ಲೈ ಆವೊಂದಿತ್ತು ನೀಟ್ ಆದಿತ್ತುಂಡು ಬೊಕ್ಕ ದಾದ ಅನ್ಗೊತ್ತುಜಿ ಯಾನ್ ನಾಡೊಂದಿತ್ತೆ ಆ್ಯಕ್ಚುಲಿ ಇಂಕೊಂಜಿ ಶೋಕುದ ಬೋರ್ಡು ಡಾರ್ಕ್ ಅದು ಪುನಃ ಬೋರ್ಡು ಒಂದು ಡಾರ್ಕ್ ಉಂಡು ವಾಟರ್ ಪ್ರೂಫ್ ಉಂಡು ಡಾರ್ಕ್ ಉಂಡು ಎಂಕ್ ಖುಷಿ ಆಂಡು ಮಸ್ತ್ ಪೊರ್ತುಲೊಪ್ಪುನು ಲಾಂಗ್ ಲಾಸ್ಟಿಂಗ್ ಆದ್ಲ ಉಂಡು ಸೊ ನಿಕುಲ್ಲ ಟ್ರೈ ಮನ್ಪುಲೆ ಕಂಪನಿ ಲ್ಯಾಕ್ಮಿದಾನೆ ಬಟ್ ಲ್ಯಾಕ್ಮಿ ಐಕಾನಿಕ್ ಇನ್ಸ್ಟಾ ಕೂಲ್ ಕಾಜಲ್ ಒಂದು ಪಾಡ್ನಾಗ ಕೂಲಿಂಗ್ ಎಫೆಕ್ಟ್ ಆಪುಂಡು ಕ್ಯೂಕಂಬರ್ ಪೂರ ಉಂಡು ಒಂದು ಪಾಡ್ದೆ ರೈಟ್ ಕವರ್ಡ್ ಬಟ್ ಪಾಡ್ನಾಗ ದಾಲ ಕೂಲ್ ಆಯ್ನ ಅಂಚಿನ ಎಫೆಕ್ಟ್ ದಾಲ ಫೀಲ್ ಆಪುಜಿ ಬಟ್ ಇಟ್ಸ್ ಗುಡ್ ಕಣ್ಣು ದಾಲ ಉರಿಯುಜಿ ಅವೆ ಕಣ್ಣು ಉರಿಯುಜಿ ಎಂದೆಲ್ಲ ಬರೀತೆ ರೈಟ್ ಇತ್ತೆ ಕವರ್ ದೀತೊಡೆ ಅಂದ ಅಕ್ಕದ ಬುಡಿ ಟ್ರೈ ಮಲ್ತೆ ಎಡ್ಡೆ ಉಂಡು ಡಾರ್ಕ್ ಆದ ಉಂಡು ಲಾಂಗ್ ಲಾಸ್ಟಿಂಗ್ ಆದುಂಡು ವಾಟರ್ ಪ್ರೂಫ್ಲ ಉಂಡು ನಿಕಲೆಗ್ ಸೋಪುಡು ಪೂರ ಕೆಲವರ ದಾದಾಪುಂಡು ಗೊತ್ತುಂಡೆ ಆಯ್ತಾ ಇನ್ನರ್ ಐ ಉಂದೆಕ್ ಪಾಡ್ದಿತ್ತಾಡ ಅಪ್ಪಗ ಒಂಚೂರು ಕಷ್ಟ ಆಪುಂಡ ಅಂದು ಪೋವರೆ ನಿಕುಲು ಮೇಕಪ್ ರಿಮೂವರ್ ಇತ್ತಂಡ ಅಥವಾ ಆರಲ್ಸ್ ಮೇಕಪ್ ರಿಮೂವರ್ ಇಜ್ಜಿನ ಟೆನ್ಷನ್ ಬಂತು ತಾರೇದ ಎಣ್ಣೆ ಪಾಡ್ದು ಒಂಚೂರು ಕಾಟನ್ ಅಥವಾ ಟಿಶ್ಯೂ ಡಿಂಚು ಹೊಚ್ಚದ್ ಬಿಡ್ಲೆ ಬೊಕ್ಕ ಸೋಪುಡ್ ಕ್ಲೀನ್ ಆಗಿ ಪೋಪುಂಡು ಓಕೆ ನೈಸ್ ಐ ಲೈಕ್ ಇಟ್ ಸೊ ಅಂಚ ಅದು ನಿಕಲೆಗ್ಲು ಒಂಜಿ ಪನೋಡತ್ತೀನಿ ವಾಟ್ ಎವರ್ ಐ ಯೂಸ್ ಸೊ ನಿಕುಲ ಕಂತದ್ದು ಯೂಸ್ ಮಾಡ್ಪುಲೆ ನಿಕಲೆಗ್ಲ ಎನ್ನ ಲೆಕ್ಕನೆ ಐಕಾನಿಕ್ ಎಕ್ಸ್ಪೀರಿಯನ್ಸ್ ಆದಿತ್ತನ ದಾಯಗಿತ್ತು ದುಂಬುದ ಲೆಕ್ಕ ಡಾರ್ಕ್ ಅದು ಬರೋಂದಿಚ್ಚ ತಾಂದು ಎಕ್ಸ್ಪೀರಿಯನ್ಸ್ ಆದು ಚೇಂಜ್ ಮಲ್ಪೊಡೊಂದಿತ್ತನ ಅಕ್ಕಲ್ನೇ ಇನ್ಸ್ಟಾಕೂಲ್ದ ಐಕಾನಿಕ್ ಇನ್ಸ್ಟಾಕೂಲ್ದ ಕಾಜಲ್ನು ಟ್ರೈ ಮಾಡ್ಪುಲೆ ಯು ವಿಲ್ ಲೈಕ್ ಇಟ್ ಸೊ ಫೈನಲಿ ಐ ಸೆಟ್ ಸೊ ಅಂಚನೆ ಈ ವಿಡಿಯೋಲ ಎಡೆಗೆ ಮುಗಿಪುವೆ ಸೊ ಐ ಹೋಪ್ ಯು ಆಲ್ ಲೈಕ್ ದಿಸ್ ವಿಡಿಯೋ ಎಂಕೆ ಗೊತ್ತುಜಿ ಆ್ಯಕ್ಚುಲಿ ಅಂದ ಅದ ಪೂರ ಪಾಡ್ದೈತೆ ಎಂಡಿಂಗ್ ಥಿಂಕ್ ಮಲ್ತಂಡ ಎಂಗೆ ಕೊಂಚ ಐಡಿಯಾ ಒಪ್ಪುಣತೆ ಏಪಲ ಓಕೆ ಅನಿ ಈತ್ ಪೂರ ಪಾಡರೆ ಉಂಡು ಎಂಗೆ ಈ ವ್ಲಾಗಡ್ ಅಂದ್ ಬಟ್ ಇತ್ತೆ ಅನ್ ಕುಲೋನ್ ಪಾತೆರ್ನಾಗೆ ಹಿಂಗೆ ಗೊತ್ತುಜಿ ಅನಿ ವಿಡಿಯೋಡ್ ದಾದ ಮಾತಾ ಪಾಡ್ದೆ ಮೇ ಬಿ ಬರ್ಡೇದ ಒಪ್ಪು ಎಂಕೆ ಗೊತ್ತುಜಿ ಎನಿವೇಸ್ ಈ ವಿಡಿಯೋ ನಿಕಲಿಗೆ ಇಷ್ಟ ಆಡೋದೇನುವೆ ಪಿರತಿಕ್ಕು ಆಯ್ನಾತು ಬೇಗ ಬಕ್ಕೊಂಜಿ ಪೊಸತಾಯಿನ ವಿಡಿಯೋ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಟೇಕ್ ಕೇರ್ ಮಾತಿಲ್ಲ ಬಾಯ್